ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲ್ಲರ್ ಮಾತಿಲ್ಲ ಏನಂತ ಸೌಖ್ಯಲ್ಲ. ಯಾನ್ ನಿಕ್ಲಿಗೆ ಮಾರ್ನಿಂಗ್ದ ರೋಟಿಂದ ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ. ಇನ್ನು ಮಾರ್ನಿಂಗ್ ಲಕ್ಕದೆ ಬೇಲೆ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ. ನಿಕ್ಲಿಗೆ ಇನ್ನು ನೀ ಕಾಂಡೆನಿ ಲಕ್ಕದು ಬೇಲೆ ಮತ್ತು ಸ್ಟಾರ್ಟ್ ಆತಂಡ ಪಂದ ಇನ್ನು ಫೈನಲಿ ಡೀಪ್ ಕ್ಲೀನ್ ಮಲ್ಪೊಡು ಪಂದಿಲ್ಲನು ಫುಲ್ ಕ್ಲೀನ್ ಮಲ್ತೊಂದುಲ್ಲ ಯಾನ್ ಅಂಚನೆ ಮಾಮಿ. ಸೊ ದಾಯಿಗೆ ವಿಷಯ ಪಂಡ ರೀಸನ್ ಎಂಕ್ಲೆಲ್ಲಗೊಂತೆ ಬಿನ್ನೆರ್ ಬರ ಇತ್ತೇರು ಅಂಚಾದ್ ಎಕ್ಸ್ಪೆಷಲಿ ಬಾಲೆ ಬರ್ಪುನುಂಡು ಇಲ್ಲಾಗ ಅಂಚಾದ್ ಒಂಜಿ ಮೂಜಿ ತಿಂಗೊಳ್ದ ಬಾಲೆ ಇಲ್ಲಾಗ ಬರ್ನಾಗ ಒಂತ ಕ್ಲೀನ್ ಮಲ್ಪೊಡು ಆಪುಂಡು ಅಂಚಾದ್ ಧೂಳು ಅವು ಒಂದು ಪೂರ ಇಪ್ಪುಂಡತ್ತ ಇಲ್ಲಾಡು ಬಾಲೆ ಬರ್ಪುನಾಗ ಒಂಜಿ ಆಯ್ನಾತ್ ಎಂಕಲ ಕರ್ದು ಆಯ್ನಾತ್ ಫುಲ್ ಕ್ಲೀನ್ ಮಲ್ತ ಎಂಕಲ್ ಬೊಕ್ಕದಾದ ಪಂಡ ಎಂಕುಲು ಬೇಲೆ ಪೋಪು ನೈಟ್ ಬ್ಯುಸಿ ಅಂಚ ಕಾಲೇಜ್ ಅಂಚ ಇಂಚ ಪಂದ್ ಮಾತೆರ್ಲ ಇಲ್ಲಾಡು ಬ್ಯುಸಿ ಅಂಚಾದ್ ಡೀಪ್ ಕ್ಲೀನ್ ಮಲ್ಪರೆ ಎಂಕ್ಲೆಗ್ ಟೈಮೇ ಸಿಕ್ಕುಜಿ. ಸಂಡೇ ಪನ್ನಾಗ ಓಲಂಡಲ ಪೋಯಂದ ಅನ್ಸುಂಡು ದಾಯಪಂಡ ಎಂಕ್ಲೆಗ್ ರಜೆನೇ ಇಪ್ಪಿದಿಜಿ. ಸಂಡೇ ಪನ್ನಾಗ ಓಲಂಡ ತಿರ್ಗೇರ ಪೋಪೆದ ಅಂಚನೆ ಅರ್ಧ ಬೇಲೆ ಮಲ್ತುದು ಪೂರ ಪೋಂದಿತ್ತ. ಸೊ ಜಾಸ್ತಿ ಅದು ಕ್ಲೀನ್ ಮಲ್ಪರೆ ಇಲ್ಲಾಡ್ಲ ಎರೆಗ್ಲ ಟೈಮ್ ಇಜ್ಜಂಡ್. ಸೊ ಅಂಚಾದ್ ಯಾನಿನಿ ಡೀಪ್ ಕ್ಲೀನ್ ಮಲ್ಪೊಡು ಪಂದೆನ್ ಒಂದಿತ್ತೆ. ಸೊ ಜಾಸ್ತಿ ಅದು ಕಾರ್ಬೇನೆ ಒಂದಿತ್ತುಂಡು ಓರೋರ ಅಂಡಲ ಉಂತೊಂದು ಜಾಸ್ತಿ ಪೊರ್ತು ಮಲ್ಪೆರೆ ಆಪುಜಿ. ಕೆಲವೊಂಜಿ ಕುತೊಂದಲ್ಪನೆ ಕೆಲವೊಂಜಿ ಬೇಲೆನ್ ಮಲ್ತೊಂದಿತ್ತೆ ಅಂಡಲ ಮಲ್ಪೊಡುಂದು ಆಪುಂಡೆ ಪಂಡ ಆತು ಧೂಳು ಅಂಚನೆ ಆತು ಬಲೆ ಮತ್ತು ಇಲ್ಲಡ್ ಬತ್ತಿತ್ತುಂಡು. ಅಂಚಾದ್ ಈ ಡೋರ್ಸ್ ಅಲ್ಪ ಪೂರ ಒಚ್ಚಂದೆಲ್ಲ ಸುಮಾರು ಟೈಮ್ ಆದಿತ್ತುಂಡು. ಅಂಚಾದ್ ಡೋರುನ್ ಪೂರ ಒಚ್ಚೋಡು ಒಂದು ಪಂದಾಂಡ್ ಡೋರುನ್ಲ ಒಚ್ಚೊಂದಿತ್ತೆ. ಎಂಕಿ ಜೋಕುಲು ಬಾಲೆ ಮೊಕುಲು ಪೂರ ಬರ್ನಾಗ ಎಂಕ ಆಯ್ನಾತ್ ನೀಟ್ ಇಪ್ಪೊಡು ದಾಯಪಂಡ ಎಂಕ್ಲೆಡ್ದು ಜೋಕ್ಲೆಗ್ ಅಥವಾ ಬಾಲೆಗ್ ಏನೆಲ್ಲ ಇನ್ಫೆಕ್ಷನ್ ಆವರ ಬಲ್ಲಿ ಆ ಕಾರಣಗೋಸ್ಕರ ಆಯ್ನಾತ್ ಕ್ಲೀನ್ ಪೂರ ಮಲ್ತೊಂದಿತ್ತೆ. ಸೊ ಉಂತೊಂದು ಜಾಸ್ತಿ ಆಪುಜಿ ಅಂಡಲ ಒಂತೊಂತೆ ಟ್ರೈ ಉಂತೊಂದು ಮಲ್ತೊಂದಿತ್ತೆ. ನೆಕ್ಸ್ಟ್ ಕುಲ್ಲಿನ ಅಲ್ಪನೆ ಜಾಸ್ತಿ ಬೇಲೆ ವಹಿಸೊಂದು ಕುಲ್ಲುದು ನಲ್ಪನೆ ಬೇಲೆ ಮಲ್ತೊಂದಿತ್ತೆ. ಪ್ರೀವಿಯಸ್ ವ್ಲಾಗಡ್ ಪೂರ ಮಸ್ತ್ ಜನ ಸಪೋರ್ಟ್ ಮಲ್ತೊಂದುಲ್ಲಾರು ಇಂಚನೆ ಸಪೋರ್ಟ್ ಮಲ್ತೊಂದು ಬಲೆ ನಿಕ್ಲೆನ ವ್ಲಾಗ್ಸ್ ಮತ್ತು ಇಷ್ಟ ಉಂಡು ಪಂದಿ ಅನ್ಎಕ್ಸ್ಪೆಕ್ಟ್ ಮಲ್ತೊಂದುಲ್ಲ. ಅಂಚನೆ ವ್ಲಾಗ್ಸ್ಲ ಡೈಲಿ ಅಪ್ಲೋಡ್ ಮಲ್ತೊಂದುಲ್ಲ ಅವೆನ್ ತೂದು ವಾಚ್ ಮಲ್ಪಲೆ ಅಂಚನೆ ಎಂಕ ನೆಟ್ವರ್ಕ್ ಇಶ್ಯೂಸ್ ಇಪ್ಪುನ ಕಾರಣಗೋಸ್ಕರ ಕೆಲವರ ವೀಡಿಯೋಸ್ನ ಅಪ್ಲೋಡ್ ಮಲ್ಪರೆ ಸಾಧ್ಯ ಆಪುಜಿ. ದಯದೀದು ಕ್ಷಮಿಸಾಲೆ. ನೆಟ್ವರ್ಕ್ ಆಯ್ನಾಗ ಯಾನು ಖಂಡಿತವಾದ ನಿಕ್ಲೆಗ್ ಅಪ್ಲೋಡ್ ಮಲ್ಪ ವೀಡಿಯೋಸ್ ಪೂರ ಡೈಲಿ ಕೆಲವರ ನೆಟ್ವರ್ಕ್ ಇಪ್ಪನ್ನ ಇಶ್ಯೂಸ್ ಹೊಡೆದು ಎಂಕ್ ವ್ಲಾಗ್ನ ಅಪ್ಲೋಡ್ ಮಲ್ಪರೆ ಕೆಲವರ ಸಾಧ್ಯನೇ ಆಪುಜಿ. ದಾಯಪಂಡ ಅಪ್ಲೋಡುಗು ದೀಂಡ ಎಂಕ್ ಮಿನಿಮಮ್ ಪಂಡ 2 ಗಂಟೆಂಡ ಅಪ್ಲೋಡ್ ಅವರ ಟೈಮ್ ತಾಗೊಂಡು ಅವೇ ಬೈಲೂರುಡು ಇತ್ತಂಡ ಯಾನ್ ಬೇಲೆ ಪೋಂದಿತ್ತ ಅತ್ತ ಜಸ್ಟ್ 5 ಮಿನಿಟ್ಸ್ ಇಡು ಎಂಕ್ ವೀಡಿಯೋನ ಅಪ್ಲೋಡ್ ಮಲ್ಪರೆ ಸಾಧ್ಯ ಹೊಂದಿತ್ತು. ಅಂಚನೆ ಎನ್ನ 5G ಮೊಬೈಲ್ ಅತ್ತ ಐಕ್ ಬೈಲುಡು ಎಡ್ಡೆ ನೆಟ್ವರ್ಕ್ ಸಿಕ್ಕೊಂದಿತ್ತಂಡು ಜಾಸ್ತಿ ನೆಟ್ಲ ಒಯ್ತೊಂದಿತ್ತಿಜಿ. ಬಟ್ ಇತ್ತ ಅಂಚತ್ ಎಂಕ್ ಇಡೀ ದಿನದ ನೆಟ್ ಒಂಜಿ ವೀಡಿಯೋ ಅಪ್ಲೋಡ್ ಮಲ್ಪರೆಗೆ ಯಾವುಂಡು. ಸೊ ಅವೇ ಬೇಜಾರಾಪಿನಿ ಒಂಜಿ ವೀಡಿಯೋ ಯಾನು ಕಾಂಡೆ ಅಪ್ಲೋಡ್ ಮಲ್ತಂಡ ಬೊಕ್ಕ ದಿನ ಇಡೀ ಎಂಕ್ ನೆಟ್ವರ್ಕೇ ಇಜ್ಜಿ ನೆಟ್ ಎಲ್ಲ ಇಜ್ಜಿ ಫುಲ್ ಖಾಲಿ ಆಪುಂಡು. ಬೊಕ್ಕ ಬೋರಿಂಗ್ ಡೇ ಫುಲ್ ಅಂಡಲ ನಿಕ್ಲೆಗ್ ಎಂಟರ್ಟೈನ್ಮೆಂಟ್ ಮಲ್ಪರೆ ಅಂಚನೆ ನಿಕ್ಲೆನ ಖುಷಿಗೋಸ್ಕರ ನಾನು ಡೈಲಿ ಲಾಗ್ನ ಅಪ್ಲೋಡ್ ಮಲ್ತೊಂದು ಪೋಪೆ. ಸೊ ಸಪೋರ್ಟ್ ಮಲ್ಪಲೆ ಅವಾಯಿ ಬೊಕ್ಕ ಅರ್ಧಗರ್ಧ ಕ್ಲೀನ್ ಮಲ್ತೆ ಯಾನು ಐಡ್ ಬೊಕ್ಕ ಪಿದೈಡ್ ಎಂಕೊಲ್ಲಿ ಆ್ಯಕ್ಚುಲಿ ದಾದ ಮಲ್ತಿತ್ತ ಪಂಡ ಮೇರ್ ಮೊರಣಿ ಮಂಚನ್ ಪೂರ ಕ್ಲೀನ್ ಮಲ್ಪರ ಉಂಡು ಪಂದ್ ಪಿದೈದು ಇತ್ತಿನ ಮಂಚನು ಅಲ್ಲೇ ಉಲಾಯಿ ಕೊನೋದನೆ ಇಜ್ಜಿ ಸುಮಾರು 2 ವಾರ ಆದಿತ್ತಂಡು. ಅಂಚಾದ್ ಬಾಲೆ ಬನ್ನಾಗ ಬಾಲೆ ಜಪಡ ಅವರಿಗೆ ಮಂಚ ಬೋಡಾತ ಅಂಚಾದ್ ಅವೆನ್ ಕ್ಲೀನ್ ಮಲ್ತದು ಎಂಕಲ್ ಫುಲ್ ಅವೆನ್ ದೆಕ್ಕದು ಮಾತ ಕೆಲವೊಂದು ಸಲ ಧೂಳು ಮತ್ತು ಇತ್ತಂಡು ಅವು ಆ್ಯಕ್ಚುಲಿ ಕ್ಲೀನ್ ಮಲ್ಪೊಡಂದೆ ಪತೊಂಪೋಯಿನ ಅಂಡ ಮೇರ್ ಅಂಚನೆ ಒಂಜಿ ಬೇಲೆ ಪತ್ತೊಂಡ ಅವ್ರು ಫ್ರೀ ಇತ್ತಂಡ ಅವೆನ್ ಕಂಪ್ಲೀಟ್ ಮಲ್ಪೇರು ಇಜ್ಜಿಂದ ಅಡಿಗೆ ಅರ್ಧ ಮಲ್ತು ಬಿಡ್ಪೇರು. ಅಂಚಾದ್ ಯಾನ್ಲ ಮಾಮೇಲ ಆಯ್ನಾತ್ ಒಂತೆ ಟ್ರೈ ಮಲ್ತೊಂದು ಅವೆನ್ ದೆರ್ಪರ ಆಪುಜಿ ಮಂಚನ ಅಂಡಲ ಒಂತೆ ಟ್ರೈ ಮಲ್ತೊಂದು ಅವಳು ಹೆಂಗೆ ಕಾರ್ ಬೇನೆ ಒಲಂಡ ಕಾರು ಬೂರುಣೆ ಎಂಕ ನಲ್ಲ ಪೋಡಿಗೆ ಅಂಡಲ ಒಂತೆ ಪನ್ಪುನತ್ದಲ್ಲ ದಿನ್ನಿತ್ತಿಜಿ ಅಂಚಾದ್ ದೆರ್ತೊಂದು ಬತ್ತದು ಉಲಾಯಿ ಪಾಡ್ಕ ಪಂದು ಎಂಕುಲು ಡಿಸೈಡ್ ಮಲ್ತದು ಅವೆನ್ ದಿಕ್ಕದು ಒಂತೆ ದೊಂಬಿತ್ತನತ ದೊಂಬುದು ದಿಕ್ಕದು ಒಂತೆ ದೊಂಬುಡು ನುಂಗೊಂಡತ ಅಂಚಾದ್ ಅವೆನ್ ದೀದಿತ್ತ ದೊಂಬುಡು ನುಂಗಾಡು ಬೊಕ್ಕ ಉಲಾಯಿ ಪಾಡ್ಕ ಬಂದು ನೆಕ್ಸ್ಟ್ ಒಂದು ಪೂರ ಎಂಕುಲು ಮೇಕಪ್ ದೀಪುನ ಅಂಚಿನ ಒಂಜಿ ಏನ ಪನ್ಪೇರು ಒಂಜಿ ಐಟಮ್ಸ್ ಲೆಕ್ಕ ಅವು ಏತ್ ಕ್ಲೀನ್ ಮಲ್ತಂಡಲ ಆತೆ ಇಲ್ಲಡು ದಾದಾಂಡಲ ಐಟ್ ಪೌಡರ್ ದೆಪ್ಪುನು ಕ್ಲಿಪ್ ದೆಪ್ಪುನು ಅಂಚನೆ ಕ್ರೀಮ್ಸ್ ದೆಪ್ಪುನು ಪಂದ್ ಅವೆನ ಗಡಿ ಅವೆನ್ ದೆತ್ತದು ತಿರ್ತ ಪಾಡು ಒಂದಿಪ್ಪುವೆರು ಒಂದಿಪ್ಪುನು ಒಂದೇ ಬೇಲೆ
ದಾದ ಮಲ್ಪುನು ಇಲ್ಲು ಬಂದು ಬೊಕ್ಕ ಅಂಚನೆ ಆಯ್ತು ಅದು ಒಂದಿಪ್ಪೋಡು ಕ್ಲೀನ್ ಮಲ್ತೊಂದೇ ಇಪ್ಪೋಡು ದಾಲ ಮಲ್ಪರೆ ಆಪುಜಿ ಅಂಚದು ಯಾನಂತೂ ನೆನಪು ಯೂಸ್ ಮಲ್ಪುನೇನೆ ಇಜ್ಜಿ ಕೆಲವರು ಮಾತ್ರ ಯೂಸ್ ಮಲ್ಪುನು ಪಿದಡಿ ಪೋನಾಗ ಇಲ್ಲಡಿಪ್ನ ಒಂದು ಕುಜಲ್ ಸಮೇತ ಬರ್ಚರೆ ಯಾನು ಯೋಚನೆ ಮಲ್ಪ ದಾಯಪಂಡ ಇಲ್ಲಡಿಪ್ನ ಇಂಕದ ಅದೆಲ್ಲ ಅನ್ನೆಸೆಸರಿ ಅಂತ ತೋಜುಂಡು ಕುಜಲೊಂಜಿ ಬರ್ತದೆ ಕೆಲವರು ಮನೆ ಬಂದು ಕುಲೋಂಬೆ ಬೊಕ್ಕ ದಾಲ ಆತ ಒಂದು ಮಲ್ಪರೆ ಪೋಪುಜಿ ಒಂಜಿ ಕ್ರೀಮ್ ಬೋಡಿತ್ತನಂಡ ಪಾಡೊಂಬೆ ಆತೆ ಅಂಚದು ಅವೇನವರ ಕ್ಲೀನ್ ಮಲ್ಪೋಕ ಮಸ್ತ್ ದಿನ ಚಂದ ಪೂರ ಈ ಎನ್ನ ಮಾತ್ರನೇ ಜಾಸ್ತಿ ಅದು ಪೋತುನು ಇಲ್ಲಾಡ ಅಂಚದು ಟ್ಯಾಬ್ಲೆಟ್ ಗೆತ್ತೊಂದು ಅಂಚಿನ ಟ್ಯಾಬ್ಲೆಟ್ ಬೋಡಿಪ್ನ ಟ್ಯಾಬ್ಲೆಟ್ ಅವೇನು ಪೂರ ಗೆತ್ತದು ಸಪ್ರೇಟ್ ಅದು ಬೇತೆ ಕಡೆ ಇದ್ದು ಒಂದಿತ್ತು ಅಂಚನೆ ಕಬೋರ್ಡ್ಲಾತಿ ಕಬೋರ್ಡ್ ಕೆಲವೊಂಜಿ ಐಟಮ್ಸ್ ಮಾತ ದಿಯರ ಇತ್ತಂಡ ಸೊ ಎಂಕಲ ಈ ಫೋಟೋ ದೇದಿನ ಮುರುಡೇಶ್ವರ ಮತ್ತು ಫೋಟೋ ದೇದಿನ ಪೂರ ಎಂಕಲೆಡೆ ಇತ್ತಂಡ ಅವು ಪೂರ ಏನು ದೆತ್ತಿಪ್ಪು ನಾವು ಕೂಡ ಅವು ತಿರ್ತು ಬೋರ್ನು ಒಂದೇ ಅವೊಂದು ಇಟ್ಕೊಂಡು ಅಂಚದು ಅವೇನಿಗೆ ಎತ್ತದು ಇದು ಅಲ್ಪಲವಂತೆ ಕ್ಲೀನ್ ಮಲ್ಪರ ಇತ್ತಾನೆ ರೂಮಡು ಸೊ ಅಂಚದು ಅವೇನು ಕ್ಲೀನ್ ಮಲ್ತೊಂದಿತ್ತೆ ಸೊ ವಾಲ್ಪೇಪರ್ದ ಒಂದು ಮಲ್ಲ ಸ್ಟೋರಿ ಉಂಟು ನೆಕ್ಸ್ಟ್ ಟೈಮ್ ನಾನು ವೀಡಿಯೋ ಅಪ್ಲೋಡ್ ಮಾಡಿದಾಗ ನಿಕ್ಲಿಗೆ ನಾನು ಪನ್ಪೆ ಮಸ್ತ್ ಜನ ಈ ವಾಲ್ಪೇಪರ್ದ ಬಗ್ಗೆ ಕೇಂದಿತ್ತಾರೆ ಲಿಂಕ್ ಸೆಂಡ್ ಮಲ್ಪಲೆ ಅಂಚನೆ ವಾಲ್ಪೇಪರ್ದ ಈಗ ಅರ್ಧಂಬರ್ಧ ಪಾಡ್ದಾರೆ ಇಂಚ ಪೂರ ಕೆಲವು ಜನ ಕ್ವಶನ್ಸ್ ಮಲ್ತೊಂದಿತ್ತೇರು ಐಕ್ ಪೂರ ಯಾನ್ ಆನ್ಸರ್ ಒಂಜಿ ವೀಡಿಯೋ ಅಪ್ಲೋಡ್ ಮಲ್ಪರುಂಡು ಅಪ್ಪಾಗ ಯಾನು ನೆಕ್ ಕರೆಕ್ಟ್ ಅದು ಆನ್ಸರ್ ಮಲ್ಪೆ ನಿಕ್ಲಿಕ್ಕೆ ಅಂಚದು ಅವು ಆಯ್ ಬೊಕ್ಕ ಇಂಕಲ್ ಮಂಚನ ಉಲ ಇದು ಎರಡು ಟ್ರೈ ಮಲ್ತೊಂದಲ್ಲ ಏನ ಮಾಮಿನ ಮೋನೆ ತೂವೊಲಿ ಆಪುಜಿ ಎಂಕ್ಲಿಗೆ ಆಂಡಲ ಎಂಕುಲು ಟ್ರೈ ಮಲ್ತೊಂದು ಉಲ ಇದೀಯ ಬೊಕ್ಕಲ ಅರೆಗೆ ಬೋಡಿಗೆ ಎಂಕ ಕಾರ್ ಬೆನ್ನತ್ತ ಓಲಂಡ ಕಾರ್ ತಾಕೊಂಬೆನ ಪಂದ ಇಕ ಇದೀಲ ಮೆಲ್ಲ ಮೆಲ್ಲ ದೀದು ಬಲ ದೀದು ಬೊಕ್ಕ ಉಲಾಯ್ ಕೊನಕ ಅಂತ ಪನೊಂದಿತ್ತೇರು ಏನು ಗುದ್ದಲ ಅಂತುವ ಗುದ್ದಲು ಕತ್ತಿದ್ದು ಇದೆಲ್ಲ ಕಾರ್ ಸಲಿಕೆ ಇಕ್ಕನಂಗಲ್ಲ ಕಾರ್ ಸಲಿಕೆ ಇಕ್ಕ ಗೊತ್ತಿ ಅಂತ ಆಚೆಗೆ ಬಂಡತ ಮೇಲೆ ಅವನಿ ಮಂಚ ಎಸಲ ಬಿಡೆ ಹೋಗಿ ಎಸಲ ಉಳ್ಳಾಗಿ ಅಂಜಿ ನೆಕ್ಸ್ಟ್ ಕೆಲವು ಜನ ಇಂಕ ಕ್ವಶನ್ಸ್ ಪೂರ ಮಸ್ತ್ ಕೇಂದರ್ ಖಂಡಿತವಾದ ಮಸ್ತ್ ಜನ ಏನ ಕ್ವಶನ್ ಆನ್ಸರ್ ವೀಡಿಯೋಗು ವೇಟ್ ಮಲ್ತೊಂದುಲ್ಲಾರು ಆಯ್ನಾತು ಬೇಗ ಯಾನು ಕ್ವಶನ್ ಆನ್ಸರ್ ವೀಡಿಯೋನ ಅಪ್ಲೋಡ್ ಮಲ್ತೊಂದು ಪೋಪೆ ಜಸ್ಟ್ ಅಂತ ಬಿಸಿ ಉಲ್ಲ ಅಂಚದು ಕ್ವಶನ್ ಆನ್ಸರ್ ವೀಡಿಯೋನ ಮಲ್ಪರೆ ಆವೊಂದಿಜ್ಜಿ ಖಂಡಿತವಾದ ಈ ವಾರದುಲ ಈ ವೀಕ್ದುಲ ಏನು ಖಂಡಿತವಾದ ನಿಕ್ಲಿಗೆ ಅಪ್ಲೋಡ್ ಮಲ್ಪುವೆ ನೆಕ್ಸ್ಟ್ ದಾದ ಪಂಡ ಎಂಕ್ಲಿಲ್ಲಾಗ ಬೆನ್ನೆರೆ ಬರ್ಪುಜಿರತ ರಿಲೇಷನ್ ಬರ್ಪುಜಿರತ ಇನ್ನು ಏರು ರಿಲೇಷನ್ ಬರೋಂದುಲ್ಲೇರು ಪನ್ನೆಕಲ್ ಕೇನೊಲಿ ಎಂಕಲೆಲ್ಲಾಡು ಇನಿ ಎನ್ನ ಮೈತುನ ಒಲ್ಲೆರತ ಮೈತುನನ ಫ್ರೆಂಡ್ನ ವೈಫ್ ಅಂಚನೆ ಬಾಲೆ ಬರೋಂದುಂಡು ಸೊ ಅಂಚದು ಯಾನು ವೀಡಿಯೋಸ್ ಮತ್ತು ಅದೆಲ್ಲ ಅಪ್ಲೋಡ್ ಮಲ್ಪರ ಪೋಪುಜಿ ಯಾಕನ್ನ ದಯಪಂಡ ಕೆಲವು ಜನಕ್ಕೆ ವೀಡಿಯೋಸ್ ಬರ ಇಷ್ಟ ಆಪುಂಡು ಅಂಚನೆ ಕೆಲವು ಜನಕ್ಕೆ ವೀಡಿಯೋಸ್ ಬರ ಅನ್ಕಂಫರ್ಟೇಬಲ್ ಆದಿಪ್ಪುಂಡು ಅಂಚದು ಯಾನು ಜಾಸ್ತಿ ಅದು ವೀಡಿಯೋಸ್ ಮತ್ತು ಮಲ್ಪರ ಪೋಪುಜಿ ಬಾಲೆದೆಲ್ಲ ವೀಡಿಯೋಸ್ ಆತೆ ಮಲ್ಪುನ ಮತ್ತು ಸರಿ ಆಪುಜಿ ಅಂಚದು ಯಾನು ಎರ್ನಲ್ಲ ವೀಡಿಯೋಸ್ ಮಲ್ಪರ ಬಲ್ಲಿ ಬಂದೆನ್ನೊಂದೆ ದಯಪಂಡ ಯಾನು ಯೂಟ್ಯೂಬರ್ ಅಂದಕ್ಲೆ ಗೊತ್ತುಂಡು ಆಂಡಲ ಅಕ್ಕಲ್ ಬರ್ನಾಗ ಕ್ಯಾಮರಾ ಪತ್ತುನು ಅಂಚನಾಗಲ್ ಒಣಸ್ ಮಲ್ಪನ ಕ್ಯಾಮರಾ ಪತ್ತುನು ಅಂಚ ಮತ್ತು ಇಂಕ ಇಷ್ಟ ಆಪುಜಿ ಜಸ್ಟ್ ಇಂಕ ಕೇಂದ್ರಲ ಧೈರ್ಯ ಬರ್ಪುಜಿ ನಿಗಳ ವೀಡಿಯೋಸ್ ಮಲ್ಪೋಡ ಬಂದು ಅಂಚದು ಯಾನು ಇನಿ ವೀಡಿಯೋಸ್ ಮಲ್ಪರ ಬಲ್ಲಿ ಬಂದು ಡಿಸೈಡ್ ಮಾಡ್ದೆ ಯಾನು ಆ್ಯಕ್ಚುಲಿ ಆಕಲ್ನ ಜೋಡಿ ತುನ್ನಕ ಎನ್ಕಲ್ನ ಜೋಡಿ ನೆನಪಾಪುಂಡು ಪಂಡ ಅಕ್ಲೆಗ್ಲಾತೆ ಕಿನ್ನೆ ಪ್ರೈಡ್ ಮದ್ಮೆ ಆತಂಡು ಎಂಕಲ್ಲಾತೆ ಕಿನ್ನೆ ಪ್ರೈಡ್ ಮದ್ಮೆ ಆತನದ ಸೇಮ್ ಏಜ್ ಅಂಚನೆ ಅಗ್ಗೊಲ್ಲಾತೆ ಸೇಮ್
ಅಗಲ ಲವ್ ಮ್ಯಾರೇಜ್ ಆತೀನಿ ಅಂಚದು ಎಂಕುಲು ಆಗ್ಲಿಗೆ ಜಾಸ್ತಿ ಸಪೋರ್ಟ್ ಮಲ್ಪ ಆಗಲ್ಲ ಎಂಕುಲೈಗೆ ಜಾಸ್ತಿ ಸಪೋರ್ಟ್ ಮಲ್ಪುವೆರು. ಆ್ಯಕ್ಚುಲಿ ಪನೋಡುಂದಾಂಡ ಯಾನ್ ಫಸ್ಟ್ ಪೋಯಿನ ಲವ್ ಮ್ಯಾರೇಜ್ ಆದಿ ಯಾನ್ ಫಸ್ಟ್ ಪೋಯಿನ ಪ್ಲೇಸ್ ಅಕ್ಕನ ಇಲ್ಲಾಗ ಅಗುಲು ಫಸ್ಟ್ ಲವ್ ಮ್ಯಾರೇಜ್ ಅನ್ನಗ ಫಸ್ಟ್ ಬತ್ತಿನ ಪ್ಲೇಸ್ ಎಂಕಲ್ಲ ಇಲ್ಲಾಗ. ಸೊ ಎಂಕಲಾಗ್ಲಿಗ್ಲ ಒಂಥರ ಕನೆಕ್ಷನ್ ಉಂಡು ಅಂಚದು ಅವೇನು ಎಂಕುಲು ಪಾತೆರೊಂದಿತ್ತಾಗ ಮುರಣಿಪುರ ಸರ್ಪ್ರೈಸ್ ಓಡೆಗು ಏನು ಹಂಗೆ ಮಾಡೋದಿಲ್ಲ ಬಾಬು ಒಂದೆಲ್ಲ ಉಂಡಾ ಬೂಜಿತ್ತ ಒಟ್ಟಿಗು ಅವು ಅವೇಕ್ ಎಂಕಲ್ಲ ಟಚ್ ಇಜ್ಜದ ಬಲ್ತುಂಡು ಅವೇಕೆ ತಿನ್ನಾಯಿನ ಏನು ಒಂದೊಂಜಿ ಒಂದು ಅಂದಿನಿ ಕುಳ್ಳಲ್ಲಿ ಅಲ್ಲೇ ಕೂತೋನ ಚೋಚಿಲಗೆ ಚಿಲ್ಕ ಮಾಡುವ ಚಿಲ್ಕ ಹತ್ತು ಬೀಗ ಬೀಗ ಜಿಪ್ಪು ಚಿಲ್ಕ ಮಾಡಿ ಏನಂತ ಅವಲ್ಲಿ ಜಿತ್ತಿನ ಅಂತ ಹೌದು ಕುಂದ್ರಿ ದೇ ಉಳ್ಳೇ ಹೋಗ್ಕೊಂಡು ಹೌದದು ಮುಂದುಂಡೈತೆ ನಿಧಿ ಉಂಡ ಬೆಲೆ ಬಿದೆ ಬೆಲೆ ಏತ್ ಬಡ್ಡೆ ಒಂದು ನೆಟ್ಟೆ ಗೊತ್ತಾ ದೇವಲೆ ಅಲ್ಲಿ ಕೂತು ನನ್ನ ಪೊಡಿ ಆತು ಕುಸಿ ಆತ್ ನನ್ನ ಜಪ್ಪರ್ ಪೊಡಿ ಆತಿಜ ಐಕ್ ಜಪ್ಪರ್ ಜಾಗ ಸಿಗ್ತದೆ ಐಕ್ ಆ ಪುಚ್ಚೆ ಗಂಡಲ ಆಗ್ತದೆ ಬೆಲೆ ಬಿದೆ ಬೆಲೆ ಬೇಗ ಬಲೆ ನೆಕ್ಸ್ಟ್ ಅಕ್ಲೆಗ್ ಕುಕ್ ಮಾತ ಮಲ್ತದ್ದು ಬಿರಿಯಾನಿ ಅಂಚನೆ ಸ್ಪೆಷಲ್ ರೆಸಿಪಿ ಪೂರ ಮಲ್ತದ್ದು ಯಾನು ಫ್ರೆಶ್ ಅಪ್ ಅದು ಬತ್ತೆ ಆತು ಪುರ್ತುಕಾಕಲ್ ಬತ್ತೇರು. ನೆಕ್ಸ್ಟ್ ಬಾಲೆ ಬತ್ತಿತ್ತು ನಿಂಗೆ ಮಸ್ತ್ ಖುಷಿ ಅಂದು ಎಂಕ್ಲೆಲ್ಲಡೊಂಜಿ ಬಾಲೆ ಬರ್ಪುಳ್ಳು ಅವೇನೆ ಅಂತ ತೊಟ್ಟೊಂಬೆ ಅಂಚನೆ ಮಸ್ತ್ ಖುಷಿ ಎಂಕ್ಲೆಗೆ ಇಲ್ಲದಾಗ್ಲಿಗೆ ಫುಲ್ ಟೋಟಲಿ ಖುಷಿ ಎಂಕ್ಲೆಲ್ಲಡು ಬಾಲೆ ಮತ್ತು ಇತ್ತನೆಟ ಬೋಯ್ದು ಜೀರ್ನಲ್ಲ ಅಂಚದು ಎಂಕ್ಲೆಗೆ ಒಂಥರ ಫೀಲಿಂಗ್ಸ್ ಇಲ್ಲಡು ಪೂರ ಮಸ್ತ್ ಖುಷಿ ಒಂದಿತ್ತೇನು ಬತ್ತಿನ ಮತ್ತು ವೈಬ್ಸೇ ಒಂಜಿ ಬೇತೆ ಬಾಲೆ ಬುಲ್ಪುನ ತೆಲ್ಪುನ ಬಂದು ಯಾನು ವಿಡಿಯೋ ಬಾಲೆದ ಮಲ್ಪರ ಪೋತಿಜಿ ದಯಗ್ ಪಂಡ ಕಿನ್ಯ ಬಾಲೆತ ತೋಜ ಪವನ ಸರಿ ಅತ್ತ ಬೊಕ ಮಸ್ತ್ ಜನ ವೀಡಿಯೋಸ್ ತೂಪೇರು. ಸೊ ದೃಷ್ಟಿ ಅಂಡ ಬಂಗ ಆಪುಂಡು ಅಂಚದು ಇಷ್ಟ ಇತ್ತಿಜಿ ಎಂಕೆ ಇಷ್ಟ ಇತ್ತಿಜಿ ತೋಜ ಪವರಿಗೆ ಐಕೆ ಯಾನು ಫೇಸ್ ಇಪ್ಪಂದೆನೆ ವೀಡಿಯೋಸ್ ಮಲ್ದಿನಿ ಅಂಚದು ಈ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆತನ ಪಂದೆ ಇನ್ನೊಂದುಲ್ಲ ರೆಸಿಪಿದ ಲಾಗನ್ನು ನೆಕ್ಸ್ಟ್ ವೀಡಿಯೋಡಿಯನ್ನು ಶೂಟ್ ಮಾಡ್ತದೆ ನೆಕ್ಸ್ಟ್ ವೀಡಿಯೋಡಿಯನ್ನು ಅಪ್ಲೋಡ್ ಮಲ್ಪುವ ಖಂಡಿತವಾದ. ಈ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪನ ಮತ್ತು ಪೋರ್ಚಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವ.